Regular Solmelu and welcome back to Amma's Kitchen. Inithu special dish recipe ಇದನ್ನ ತಿಂಡಿ ಅನ್ಪಣೋಲಿ ಅದಪ್ಪಣ ದುಂಬದ ಕಾಲಡ್ ಮಲ್ತೊಂದಿತ್ತೀರ ಅವೇ ಕೆರೆಂಗದ ಬಾಜಿ ಇದನ್ನ ಉಪ್ಕರಿಲ್ಲ ಪನ್ಪೇರ ಸೊ ತಿಂಡಿ ಇದಲ್ಲ ತಿನ್ಪೇರ್ಗೆ ಬಯ್ಯಗೆ ಹಿಂಗ್ ಗೊತ್ತಿತ್ತಜಿ ನಮ್ಮ ಮಮ್ಮಿ ಪಣ್ಣನೆ ಗೊತ್ತಾಂಡ ಕೆರೆಂಗಡ ಬೇಪಾದ್ಲ ತಿನ್ಪೇರು ಎಜೆಂಡ ಆಯ್ತಾ ಪೋಡಿಲ್ಲ ಮತ್ಪೇರ ಒಂದೊಂದು ಡಿಶ್ಲ ಒಂದೊಂದು ಹೆಂಗ್ ಗೊತ್ತಿತ್ತಜಿ ಸೊ ಮಸ್ತ್ ಈಸಿ ಡಿಶ್ 15 minutes ರಾಪಿನ ಡಿಶ್ ಸೊ ಬಲೆ ಇನಿ ನಮ್ಮ ಕೆರೆಂಗದ ಬಾಜಿ ಇದನ್ನ ಉಪ್ಕರಿ ಇಂಚ ಮಲ್ಪುನೊಂದು ತುಕ ಸುರುಕು ಮುಲ್ಪ ತಾರೆದೆಣ್ಣೆ ಬೆಚ್ಚಾರಿದ್ದೀರು ತಾರೆದೆಣ್ಣೆ ಬೆಚ್ಚಾಯ್ಬಕ್ಕ ಸಾಸಿವೆ ಪಾಡ್ದು ಸಾಸಿವೆ ಪುಡಾಯ್ಬಕ್ಕ ನಮ್ಮ ಕಟ್ ಮಲ್ದಿದ್ದೀನಿ ಒಂಜಿ ಮಲ್ಲ ಈರುಳ್ಳಿ ಬಕ್ಕ ರಡ್ಡು ಕಾಯಿ ಮುಚ್ಚಿ ಬಕ್ಕ ಬೇಸೊಪ್ಪು ಈತೆನ್ ಪಾಡ್ದು ಎಡ್ಡೆಡು ಫ್ರೈ ಮಲ್ಪೋಡು ಒಗ್ಗರಣೆ ಫ್ರೈ ಆವಂದಿತ್ತಿಲ್ಲ ಕನೆ ನಮ್ಮ ಕಟ್ ಮಲ್ದಿತ್ತಿನ ಕೆರೆಂಗ ಬಕ್ಕ ಐಕ ರುಚಿಗೆ ಬೋಳೆ ಉಪ್ಪು ಬಕ್ಕ ಒಂಜಿ ಲೋಟ ನೀರು ಪಾಡ್ದು ಬೇಯರೆಗೂ ಬಿಡ್ಲೆ ಕೆರೆಂಗ ಬೇಯಂದಿತ್ತಿಲ್ಲ ಕನೆ ಕಾಲು ಹಸಿ ತಾರಾಯಿ ಪೆರೆದು ಪಾಡ್ಲಿ ಬಕ್ಕ ಕೆರೆಂಗ ಸಾಫ್ಟ್ ಆವ ಮುಟ್ಟ ಬೇಯರೆಗೂ ಬಿಡ್ಲೆ ದುಂಬದ ಕಾಲಡ್ ಮಲ್ತೊಂದಿತ್ತಿನ ತಿಂಡಿ ಕೆರೆಂಗದ ಬಾಜಿ ಎಜೆನ ಉಪ್ಕರಿ ಎಂದು ಪನ್ಪೇರು ರೆಡಿ ಆಂಡ್ ಸೊ ನಿಕಲ್ಲಡ್ಲ ಈ ತಿಂಡಿ ಮಲ್ತೊಂದಿತ್ತೆರಡ ಕಮೆಂಟೆಡ್ ಪನ್ಲೆ ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಆದಿತ್ತಡ ಪ್ಲೀಸ್ ಒಂದು ಲೈಕ್ ಶೇರ್ ಆ್ಯಂಡ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ತಿಕ್ಕ ಕೂಡ ಒಂಜಿ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್.